ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/12/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಖಲ್ನ ಪ್ರತಿಜ್ಞೆಯಾದುಂಡು. ಏಪ ಈರ್ ಬರ್ಪರೋ ಅಪಗೆಂಕುಲು ಇರೆಗ್ ಬಲಿಹಾರಿ ಅಪ್ಪ. ಇತ್ತೆ ಬಾಪ ನಿಖಲಿಗೆ ಪ್ರತಿಜ್ಞೆನು ನೆನಪು ಕಣಪೇರ ಬೈದಿರು. ಪ್ರಶ್ನೆ: ಆ ಮುಖ್ಯ ವಿಶೇಷತೆದ ಕಾರಣ ಕೇವಲ ದೇವತೆಗಳಿಗೆ ಮಾತ್ರನೇ ಪೂಜ್ಯರು ಬಂದವನಲ್ಲ. ಉತ್ತರ: ದೇವತೆల ವಿಶೇಷತೆ ದಾತ ಪಂಡ ಅಕಲು ಏಪಲ ಏರೆಲ್ಲ ನೆನಪು ಮಲ್ಪುಜೇರು. ಅಪ್ಪನವಡು ಏರ್ನನೆ ಚಿತ್ರನವಡು ನೆನಪು ಮಲ್ಪುಜೇರು. ಆಯ್ನಿರ್ದವರು ಅಕ್ಲೆಗ್ ಪೂಜ್ಯರು ಬಂದು ಅನ್ಪೇರು. ಅಲ್ಪ ಸುಖನೇ ಸುಖ ಉಪ್ಕೊಂಡು ಆಯ್ನಿರ್ದವರ ಏರೆಲ್ಲ ನೆನಪು ಮಲ್ಪನ ಅವಶ್ಯಕತೆ ಇಚ್ಚಿ. ನಿಗಲಿತ್ತೆ ಒರಿ ಬಾಬನ ನೆನಪುಡ್ದು ಇಂಚಿನ ಪೂಜ್ಯರು ಭಾವನ ಹೊಂದುಲ್ಲರು. 5 ಬೊಕ್ಕ ಸತ್ಯ ಕೊಟ್ಟು ನೆನಪು ಮಲ್ಪನ ಅವಶ್ಯಕತೆ ನೆಪ್ಪುಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲಿ ಇತ್ತೆ ರುಹಾನಿ ಆತ್ಮ ಬಂದಂತು ಪನ್ಪುಜೇರು. ರೂಹು ಅತ್ತಂಡ ಆತ್ಮ ಒಂಜೇ ಪಾತೆರಾದುಂಡು. ಆತ್ಮಿಕ ಜೋಕುಲ್ನ ಪ್ರತಿ ಭಾವ ತಿರಿಪವಿರು. ಸುರುಕು ಎಪ್ಪಾಂಡಲ ಆತ್ಮಲೆಗ್ ಪರಮಪಿತ ಪರಮಾತ್ಮ ಜ್ಞಾನವನ್ನು ತಿರಿಪದಿಸಿರು. ಸ್ವಯಂ ಭಾವನೆ ತಿರಿಪವಿರು. ಯಾನು ಒಂಜೇ ಸರಿ ಕಲ್ಪದ ಪುರುಷೋತ್ತಮ ಸಂಗಮೆಗೊಟ್ಟು ಬರ್ಪೆ. ಇಡೀ ಕಲ್ಪಡು ಸಂಗಮೆಗತ್ತ ವಿನಃ ಬಾಬಾ ಏಪಲ ಬರ್ಪಣೆ ಇಚ್ಚಿ ಪನ್ಪನ ಪಾತಿರುನು ಬೇತೇರ್ಲ ಪನಿಯರೆ ಸಾಧ್ಯ ಇಚ್ಚಿ. ಬಾಬಾ ಸಂಗಮೆಗಟ್ಟೆ ಬರ್ಪೇರು. ಏಪ ಭಕ್ತಿ ಪೂರ್ಣಾಪುಡು ಅಪಗ ಬಾಬಾ ಕೂಡ ಜೋಕ್ಲಿಗೆ ಜ್ಞಾನ ಕೊರ್ಪೇರು. ಅಕ್ಲಿನ ಆತ್ಮ ಬಂದು ತಿಳಿದು ಪಡ ನಿಕ್ಲಿನ ಆತ್ಮ ಅಂದು ತಿಳಿದು ಬಾಬನು ನೆನಪು ಮಲ್ಪಲೆ. ಇಂದು ಕೆಲವು ಜೋಕ್ಲಿಗೆ ಮಸ್ತ್ ಕಷ್ಟ ಆಪುಂಡು. ಇಂದು ಮಸ್ತ್ ಸಹಜ ಆದುಂಡು ಅಂಡ ಬುದ್ಧಿಡು ಸರಿಯಾದ ಕುಲ್ಲುಚಿ. ಆಯ್ನಿಡ್ದವರ ಬಾಬಾ ಕೂಡ ತೆರಿಪು ಅಂದುಪ್ಪೇರು. ಏತು ತೆರಿಪಂಡಲ ತೆರಿವುನುಜೇರು. ಶಾಲೆಡು ಶಿಕ್ಷಕರು ಪದ್ರಾಡು ತಿಂಗಳು ಮುಟ್ಟಲ ಓದವಿರು. ಆಂಡಲ ಸಹ ಕೆಲವರು ಅನುತ್ತೀರ್ಣದ ಉಡ್ಪೇರು. ಈ ಬೇಹದ್ದದ ಬಾಬಲ ಸಹ ಪ್ರತಿನಿತ್ಯಲ ಜೋಕ್ಲಿಗೆ ತೆರಿ ಓದವಿರು. ಆಂಡಲ ಸಹ ಕೆಲವರಿಗೆ ಧಾರಣೆಯಾಪುಂಡು. ಕೆಲವರು ಮರೆತು ಹೋಪಿರು. ಇಂದುವೇ ಮುಖ್ಯ ಬಾಧ್ಯರನ್ನು ತೆರಿಪೋಡಪು. ನಿಗಳನ್ನ ಆತ್ಮ ಬಂದು ತೆರಿದು ಬಾಬನು ನೆನಪು ಮಲ್ಪಲೆ. ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಂದು ಬಾಬನೇ ಪನ್ಪೇರು. ಬೇತೆ ಹೂವಿಯ ಮನುಷ್ಯ ಮಾತ್ರಲ್ಲ ಏಪಲ ಪಣಿಯರೆ ಸಾಧ್ಯ ಇಚ್ಚಿ ಬಾಬಾ ಪನ್ಪೇರು. ಯಾನು ಒಂಜೇ ಸಾರಿ ಬರ್ಪೆ. ಒಂಜೇ ಸಾರಿ ನಿಗಳು ಜೋಕ್ಲಿಗೆ ತಿರುಪವೆ. ಕಲ್ಪೊರ್ದು ಬೊಕ್ಕ ಕೂಡ ಸಂಗಮೆಗೊಟ್ಟೆ ನಿಕುಲು ಜೋಕ್ಲಿಗೆ ತಿರುಪವೆ. ನಿಕುಲು ಈ ಜ್ಞಾನವನ್ನು ಪ್ರಾಪ್ತಿ ಮಲ್ತನೋರು. ಬೇತೇರ್ಲ ತೆರಿವನು ಇಚ್ಚಿ ಪ್ರಜಾಪಿತ ಬ್ರಹ್ಮನ ಮುಖವಂಶಾವಳಿಯನ ನಿಕುಲು ಬ್ರಾಹ್ಮಣರು ಈ ಜ್ಞಾನವನ್ನು ತೆರಿವಂದರು. ನಿಗಲ ಗೊತ್ತುಂಡು ಕಲ್ಪದ ಸುರುಕ್ಲ ಸಹ ಬಾಬಾ ಈ ಸಂಗಮದ ಜ್ಞಾನವನ್ನು ತೆರಿಪದಿರು. ನಿಗಲು ಬ್ರಾಹ್ಮಣರ್ನೇನೆ ಪಾತ್ರ ಉಂಡು. ಈ ವರ್ಣುಡ್ಲ ಅವಶ್ಯವಾದ ತಿರುಗೋಡಾಪನು. ಬೇತೆ ಧರ್ಮದಕುಲು ಈ ವರ್ಣುಡು ಬರ್ಪುಜೇರು. ಭಾರತವಾಸಿಲು ಈ ವರ್ಣುಡು ಬರ್ಪೇರು. ಭಾರತವಾಸಿಲೆ ಬ್ರಾಹ್ಮಣ ಆಪೇರು. ಆಯ್ನೆಡ್ದವರ ಬಾಬಾ ಭಾರತೋಡು ಬರೋಡಾಪನು. ನಿಗಲು ಪ್ರಜಾಪಿತ ಬ್ರಹ್ಮನ ಮುಖವಂಶಾವಳಿ ಬ್ರಾಹ್ಮಣ ಆದುಲ್ಲರು. ಬ್ರಾಹ್ಮಣರದು ಬೊಕ್ಕ ದೇವತೆಲು ಬೊಕ್ಕ ಕ್ಷತ್ರಿಯರು ಏರ್ಲಾಪುಜಿರು. ನಿಗ್ಲೇನು ಬ್ರಾಹ್ಮಣ ಆದ ಮಲ್ಪ 5 ಬೊಕ್ಕ ಈ ದೇವತೆ ಅಪರು. ಕಲೆಕಲು ಕಡಿಮೆ ಒಂದು ಪೊಯ್ಲೆಕ ನಕಲಿಗೆ ಕ್ಷತ್ರಿಯರು ಬಂದು ಮಲ್ಪೇರು. ಅಕಲಾದ್ರೆ ಕ್ಷತ್ರಿಯರಾಪೇರು. ಬಾಬಾ ಬತ್ತದು ಬ್ರಾಹ್ಮಣ ಆದ ಮಲ್ಪೇರು. ಕೂಡ ಬ್ರಾಹ್ಮಣರದು ದೇವತೆಲು 5 ಬೊಕ್ಕ ಅಕುಲೆ ಕ್ಷತ್ರಿಯರಾಪೇರು. ಒರಿಯೇ ಬಾಬಾ ಮೂಜಿ ಧರ್ಮನು ಇತೆ ಸ್ಥಾಪನೆ ಮಲ್ಪೇರು. ಸತ್ಯ ತ್ರೇತೈಗೊಟ್ಟು ಬರ್ಪೇರು ಬಂದತ್ತು. ಮನುಷ್ಯರು ನೇನು ತೆರಿಯೋಣಂದಿನ ಕಾರಣ ಸತ್ಯ ತ್ರೇತೈಗೊಟ್ಲ ಬರ್ಪೇರು ಬಂದು ಪಣದು ಬಿಡ್ಪೇರು. ಅಂಡ ಬಾಬಾ ತಿರುಪವೇರು. ಯಾನು ಯುಗೈಗೊಟ್ಲ ಬರ್ಪುಜಿ. ಯಾನು ಕಲ್ಪದ ಸಂಗಮೆಗೊಟ್ಟು ಒಂಜೇ ಸಾರಿ ಬರ್ಪೆ.
ಪ್ರಜಾಪಿತ ಬ್ರಹ್ಮನ ಮೂಲಕ ನಿಕ್ಲಿನ ಯಾನೆ ಬ್ರಾಹ್ಮಣಾದ ಮಲ್ಪೆ ಏನು ಪರಮಧಾಮರ್ದು ಬರ್ಪೆ ಎಡ್ಡ ವಿಷಯ ಬ್ರಹ್ಮೆ ಒಲ್ಪಡ್ದು ಬರ್ಪೇರು ಬ್ರಹ್ಮ 84 ಜನ್ಮನ ದೇತೋನಿರು ಯಾನು ದೇತೋನುಚಿ ಬ್ರಹ್ಮ ಸರಸ್ವತಿ ವಿಷ್ಣುನ 2 ರೂಪ ಲಕ್ಷ್ಮೀನಾರಾಯಣ ರಾಪೆ ಆಕಲೆ 84 ಜನ್ಮನ ದೇತೋನಿರು ಕೂಡ ಆಕಲನೇ ಮಸ್ತ್ ಜನ್ಮದ ಅಂತಿಮಡು ಪ್ರವೇಶ ಮಲ್ತದು ಬೇರೆನು ಬ್ರಹ್ಮಾದ ಮಲ್ಪೆ ಬೇರೆಗೆ ಬ್ರಹ್ಮ ಬಂದು ಪುದರ್ನ ದೀಪೆ ಇಂದು ಮೇರ್ನ ಸುರೂತ ಪುದರತ್ತು ಜೋಕಲ್ನ ಜನ್ಮ ಅನಗ ಜನ್ಮ ದಿನನು ಆಚರಣೆ ಮಲ್ಪೇರು ಬೇರ್ನ ಜನ್ಮ ಪತ್ರಿ ಪುದರಂತೂ ಲೇಖರಾಜ ಪಣದಾದುಂಡು ಅವು ಬಾಲ್ಯದ ಪುದರಾದಿತ್ತು ನಿತ್ಯ ಪುದರ್ನು ಬದಲಾವಣೆ ಮಲ್ಪೊಡಾಂಡ ಸಂಘ ಮುಡು ಭಾವ ಬತ್ತದು ಬೇರಡ ಪ್ರವೇಶ ಮಲ್ತದಿರು ಏಪ ಬೇರು ವಾನಪ್ರಸ್ಥ ಸ್ಥಿತಿ ಡುಪ್ಪಿರೋ ಅಪಗ ಪುದರ್ನು ಬದಲಾವಣೆ ಮಲ್ಪೊಡಾಪನು ಆ ಸನ್ಯಾಸುಲಂತೂ ಇಲ್ಲು ಮಠನು ಬುರ್ದು ಹೋಗ್ಬೇರು ಅಪಗ ಪುದರು ಬದಲಾಪನು ಬೇರಂತೂ ಇಲ್ಲಲೇ ಉಪ್ಪೇರು ಬೇರನ ಪುದರ್ನು ಬ್ರಹ್ಮ ಬಂದು ದಿವಡಾಂಡು ದೇವಣ್ಣ ಬ್ರಾಹ್ಮಣಿಯರು ಬೋಡತ್ತೆ ನಿಕ್ಲೇನು ತನ್ನ ಸ್ವಂತ ಅದು ಮಲ್ತೊಂದು ಪವಿತ್ರ ಬ್ರಾಹ್ಮಣಾದ ಮಲ್ತೊನರು ಪವಿತ್ರ ಆದ ಮಲ್ಪೇರು ನಿಕ್ಲು ಜನ್ಮಡ್ದೆ ಪವಿತ್ರ ಆದುಲ್ಲಾರು ಬಂದತ್ತು ನಿಕ್ಲಿಗೆ ಪವಿತ್ರ ಅಪ್ಪನ ಶಿಕ್ಷಣ ದಿಕ್ಕು ಎಂಚ ಪವಿತ್ರ ಅಪ್ಪನಿ ಇನ್ನು ಮುಖ್ಯ ಪಾತ್ರ ಆದುಂಡು ನಿಕ್ಲೆ ತಿಳಿದಿನ ಭಕ್ತಿ ಮಾರ್ಗೋಡು ಏರೂರಿಲ್ಲ ಪೂಜ್ಯರು ಪರೆ ಸಾಧ್ಯಚ್ಚಿ ಮನುಷ್ಯರು ಗುರು ಒಂಚಿನಕ್ಲಿಗೆ ತರೆ ಬಗ್ಗವಿರು ದಯಪಂಡ ಆಕಲ್ ನಾವು ಇಲ್ಲು ಮಠನು ಬಿಡ್ತು ಪವಿತ್ರ ಆಪಿರು ಬಾಕಿ ಆಕಲಿಗೆ ಪೂಜ್ಯರು ಬಂದು ಪನ್ಪುಜರು ಏರೆಲ್ಲ ನೆನಪು ಮಲ್ಪುಜಿರು ಆಕಲಿಗೆ ಪೂಜ್ಯರು ತಂದು ಪನಡ ಸನ್ಯಾಸಿಲ ಅಂಡ ಬ್ರಹ್ಮತತ್ವನು ನೆನಪು ಮಲ್ಪಿರು ಪ್ರಾರ್ಥನೆ ಮಲ್ಪಿರು ಸತ್ಯಗೊಟ್ಟು ದೇವಿ ದೇವತೆಗಳು ಏರೆಲ್ಲ ನೆನಪು ಮಲ್ಪುಜಿರು ಇತ್ತೆ ಬಾಬ ತೀರ್ಪವಿರು ನಿಗ್ಲ ಒರಿಯನ್ನು ನೆನಪು ಮಲ್ಪೊಡಾಪನು ಅವಂತೂ ಭಕ್ತಿಯಾದುಂಡು ನಿಗ್ಲ ಆತ್ಮನು ಗುಪ್ತವಾದುಲ್ಲರು ಆತ್ಮನು ಯಥಾರ್ಥ ರೀತಿಯಲ್ಲಿ ಏರ್ಲ ತಿರಿಯೊಂದಿಸಿರು ಸತ್ಯ ತ್ರೇತೆಯುಗುಟ್ಲ ಶರೀರಧಾರಿಯಲು ತಮ್ಮ ಪುದರದು ಪಾತ್ರೋಣ ಮಲ್ಪೇರು ಪುದರಿಜ್ಜಂದೆ ಪಾತ್ರಧಾರಿಯಾಯರೆ ಸಾಧ್ಯ ಇಚ್ಚಿ ಒಲ್ಪನೆ ಪಾಡು ಶರೀರಕ್ಕೆ ಅವಶ್ಯವಾದ ಪುದರು ಪುದರಿಜ್ಜಂದೆ ಪಾತ್ರೋಣ ಇಂಚ ಅಭಿನಯ ಮಲ್ಪರು ಐನದವರ ಬಾಬಾ ತೆರಿಪದಿರು ಭಕ್ತಿ ಮಾರ್ಗುಡು ಪನ್ಪೆರು ಬಾಬಾ ಇರು ಭಕ್ತರಡ ಎಂಕುಲು ಇರೇನು ತನ್ನ ಸ್ವಂತಾದ ಮಂತನು ಎಂಕ್ಲಿಗೆ ಬೇತೆ ಏರ್ಲ ಇಚ್ಚಿ ಎಂಕುಲು ಇರೆಗೆ ಬಲಿಹಾರಿ ಅಪ್ಪ ಬಂದು ಆತ್ಮ ಬಂದ್ಬನು ಭಕ್ತಿ ಮಾರ್ಗೋಡು ಏರು ಮಾತ ದೇಹದಾರಿಯಾದುಲ್ಲಿರೋ ಏರ್ನ ಪುದರ್ನ ದೇವಡಾಪುನು ಆಕುಲು ಎಂಕುಲು ಅರೇನು ಪೂಜೆ ಮಲ್ಪುಜ ಏಪ ಈರು ಬರ್ಪರೋ ಅಪಗ ಎಂಕುಲು ಇರೆಗು ಬಲಿಹಾರಿ ಅಪ್ಪ ಬಂದು ಪನ್ಪೇರು ಅಂಡ ಏಪ ಬರ್ಪೇರು ಪನ್ಪಿನ ತೆರಿಯೊಂದು ಸೇರು ಮಸ್ತ್ ದೇಹದರ್ನ ನಾಮ ಧಾರಿನ ಪೂಜೆ ಮಲ್ತದೊಪ್ಪೇರು ಏಪ ಅರ್ಧಕಲ್ಪ ಭಕ್ತಿ ಪೂರ್ಣ ಆಪುಂಡು ಅಪಗ ಬಾಬಾ ಬರ್ಪೇರು ಪನ್ಪೇರು ಎಂಕುಲು ಈರ್ನ ವಿನಃ ಏರೆಲ್ಲ ನೆನಪು ಮಲ್ಪುಜ ತನ್ನ ದೇಹಲ್ಲ ನೆನಪು ಮಲ್ಪುಜಿ ಬಂದು ನಿಕುಲು ಜನ್ಮ ಜನ್ಮಾಂತರೊಡ್ದುಲ ಪಡಂದು ಬೈದರು ಅಂಡ ಏನನು ತೆರಿಯೊಂದಿನೇ ಇಜ್ಜಿ ಬಂದಿತ್ತಂಡ ನೆನಪು ಎಂಚ ಮಲ್ಪರು ಇತ್ತೆ ಬಾಬಾ ಜೋಕ್ಲಿಗೆ ತೆರಿಪೋರು ಮಧುರಾತಿ ಮಧುರ ಜೋಕುಲೆ ನಿಗ್ಲಿನ ಆತ್ಮ ಅಂದು ತಿರ್ಲಿ ಬೊಕ್ಕ ಬಾಬನ ನೆನಪು ಮಲ್ಪಲೆ ಬಾಬನೇ ಪತಿತ ಪಾವನ ಅದುಲ್ಲೇರು ಅರೇನೆ ನೆನಪು ಮಲ್ತರಡ ನಿಕುಲು ಪಾವನ ಸತೋ ಪ್ರಧಾನದ ಬುಡ್ಪರು ಸತ್ಯ ತ್ರೇತೆಯುಗೊಟ್ಟು ಭಕ್ತಿ ಪುಷಿ ನಿಕುಲು ಬಾಬನಾವಡು ಏರ್ನನೆ ಚಿತ್ರನಾವಡು ನೆನಪು ಮಲ್ಪುಜರು ಅಲ್ಪ ಸುಖನೆ ಸುಖಪ್ಪುನು ನಿಕುಲು ಏತ್ ಕೈತಲು ಬರ್ರೆ ಸುರ್ಮಲ್ಪರೋ ಆತ್ ಕರ್ಮಾತೀತ ಸ್ಥಿತಿಯ ಒಂದು ಪೋಪುನು ಸತ್ಯೋಗುಟ್ಟು ಹೊಸ ಪ್ರಪಂಚ ಹೊಸ ಇಲ್ಲಲು ಮಸ್ತ್ ಖುಷಿಪ್ಪು 5 ಬೊಕ್ಕ 25% ಪರತಾಂಡ 5 ಬೊಕ್ಕ ಎಂಚ ಸ್ವರ್ಗನೆ ಮರೆತು ಹೋಪುನು ಐನದವರ ಬಾಬಾ ತೆರಿಪೋರು ಬಾಬಾ ಎಂಕುಲು ಇರ್ನಾರೆ ಅಪ್ಪ ಇರೇದೇಕೇನುವ ಪಂದು ಪಣಂದುಪ್ಪೇರು ಐದವರ ಅವಶ್ಯವಾದ ಇರು ನಿಕುಲು ಪರಮಾತ್ಮಗೆ ಪಣದುಪ್ಪರುತ್ತೆ ಆತ್ಮ ಪರಮಾತ್ಮ ಬಾಬಾಗ ಪನ್ಪುನು
ಆತ್ಮ ಸೂಕ್ಷ್ಮ ಬಿಂದು ಆದುಂಡು ಐನು ತುಯ್ಯರೆ ದಿವ್ಯ ದೃಷ್ಟಿಗೂಡು ಆತ್ಮದ ಧ್ಯಾನ ಮಲ್ಪರೆ ಸಾಧ್ಯಚ್ಚಿ ಎಂಗ್ಲ ಆತ್ಮಲು ಈತ್ ಸೂಕ್ಷ್ಮ ಬಿಂದು ಆದುಲ್ಲ ಈ ರೀತಿ ತೆರಿದು ನೆನಪು ಮಲ್ಪು ನಾವು ಪರಿಶ್ರಮ ಉಂಡು ಏರ್ಲ ಸಹ ಆತ್ಮದ ಸಾಕ್ಷಾತ್ಕಾರಗಾದು ಪ್ರಯತ್ನ ಮಲ್ಪುಜೀರು ಪರಮಾತ್ಮನ ಸಾಕ್ಷಾತ್ಕಾರಗಾದೆ ಪ್ರಯತ್ನ ಮಲ್ಪೀರು ಪರಮಾತ್ಮನ ಬಗ್ಗೆ ಈ ಹೇಳಿಕೆ ಉಂಟು 6 ಕೋಟಿ ಸೂರ್ಯ ತೇಜಮಯ ಆದುಲ್ಲೇರು ಎರೆಗಾಂಡಲ ಸಾಕ್ಷಾತ್ಕರಣಗ 6 ಮಸ್ತ್ ತೇಜಮಯ ಆದುಲ್ಲೇರು ಪಂದ ಪನ್ಪೇರು ದಯಪಂಡ ಸುರುದ್ದು ಅರೆನೆ ಕೇಂದೇರು ಸುರುರ್ದೆ ಐನೆ ಕೇಂದೇರು ಏರ್ನ ಪ್ರತಿ ನವಧಾ ಭಕ್ತಿ ಮಲ್ಪೆರು ಅಕ್ಲೇನೆ ಸಾಕ್ಷಾತ್ಕಾರ ತೂಪೇರು ಹೆಜ್ಜಿಂದಿತ್ತಂಡ ವಿಶ್ವಾಸ ಕುಲುಚಿ ಬಾಬಾ ಪನ್ಪೇರು ಆತ್ಮನೆ ತೂತಿ ಚಿಂದಿತ್ತಂಡ ಪರಮಾತ್ಮನ ಇಂಚ ತೂಪೇರು ಆತ್ಮನು ಕಣ್ಣು ತೀಯರ ಇಂಚ ಸಾಧ್ಯ ಬೊಕ ಮಾತೆರೆಗಳ ಶರೀರದ ಚಿತ್ರ ಉಂಡ ಪುದರುಂಡು ಅಂಡ ಆತ್ಮ ಬಿಂದುವಾದುಂಡು ಮಸ್ತು ಸೂಕ್ಷ್ಮವಾದುಂಡು ಐನಿ ಇಂಚ ತೂಪುನೆ ಮನುಷ್ಯರಿಂದಕ್ಕಾದು ಮಸ್ತ್ ಪ್ರಯತ್ನ ಮಲ್ಪೇರು ಅಂಡ ಈ ಸ್ಥೂಲ ಕನ್ನಡದು ತೀಯರ ಸಾಧ್ಯಜ್ಜಿ ಆತ್ಮಗು ಜ್ಞಾನದ ಅವ್ಯಕ್ತ ಕಣ್ಣು ತಿಕ್ಕುನು ನಿಗ್ಲಿತ್ತ ತೆರಿಯೊಂದರು ಎಂಗ್ಲ ಆತ್ಮಲು ಮಸ್ತು ಸೂಕ್ಷ್ಮವಾದುಲ್ಲ ಎಂಗ್ಲ ಆತ್ಮಡು 84 ಜನ್ಮದ ಪಾತ್ರ ನಿಗದಿಯಾದುಂಡು ಐನಿ ಯಾನು ಪುನರಾವರ್ತನೆ ಮಲ್ಪಡಾಪನು ಶ್ರೇಷ್ಠ ಆದ ಮಲ್ತೊಂಡ್ರೆ ಬಾಬಾನ ಶ್ರೀಮತ ದಿಕ್ಕುನು ಐದವರ ಐತ ಲೆಕ್ಕನೆ ನಡಪುಡು ನಿಗ್ಲು ದೈವಿ ಗುಣನು ಧಾರಣೆ ಮಲ್ಪೊಡು ಆಹಾರ ಪಾನೀಯಲು ಬೊಕ್ಕ ಚರಣೆ ಮಸ್ತು ರಾಯಲಾದುಪ್ಪುಡು ನಿಗ್ಲು ದೇವತೆ ಆದುಲ್ಲರು ದೇವತೆಲು ಸ್ವಯಂ ಪೂಜ್ಯ ಆದುಲ್ಲೇರು ಅಕುಲು ಏಪಲ ಏರೆಗಳ ಪೂಜೆ ಮಲ್ಪುಜೇರು ಡಬಲ್ ಕಿರೀಟಧಾರಿ ಆದುಲ್ಲರತ್ತೆ ಬೊಕ್ಕ ಪೂಜ್ಯರತ್ತೆ ಸತ್ಯಗೊಟ್ಟು ಏರೆಲ್ಲ ಪೂಜೆ ಮಲ್ಪನ ಅವಶ್ಯಕತೆ ನೆಪ್ಪುಜಿ ಬಾಕಿ ಒರಿ ನಾನೂರ್ಯಾಗ ಗೌರವ ಅವಶ್ಯವಾದ ಕೊರಪೇರು ಇಂಚ ನಮನ ಮಲ್ಪರೆಗೆ ಗೌರವ ಬಂದು ಬನೋಡಾಪನು ಹೃದಯಡು ಅಕ್ಲೇನು ನೆನಪು ಮಲ್ಪೋಡು ಬಂದತ್ತು ಗೌರವ ಕೊರಡಾಪನು ಎಂಚ ರಾಷ್ಟ್ರಪತಿ ಉಳ್ಳೇರು ಮಾತೆರ್ಲಾಕ್ಲೆಗೆ ಗೌರವ ಕೊರಪೇರು ದಯಪಂಡಾರು ಉನ್ನತ ಪದವಿ ದರೇರು ಬಂದು ಗೊತ್ತುಂಡು ಅಂಡ ಅರೆಗೆ ಪೂಜೆ ಮಲ್ಪುನತ್ತು ಬಾಬಾ ತೆರಿಪೇರು ಈ ಜ್ಞಾನ ಮಾರ್ಗ ಸಂಪೂರ್ಣ ಭಿನ್ನವಾದುಂಡು ಇದಟ್ಟು ಕೇವಲ ನಿಕ್ಲಿನ ಆತ್ಮ ಅಂದು ತೆರಿಯೋಡಾಪುಂಡು ಇನ್ನೇನೆ ನಿಕ್ಲು ಮರೆತು ಹೋದರು ಶರೀರದ ಪುದರ್ನು ನೆನಪು ಮಲ್ತೊಂದರು ಅವಶ್ಯವಾದ ಪುದರ್ದೆ ಕೆಲಸ ಮಲ್ಪೊಡಾಪುಂಡು ಪುದರಿಜ್ಜಂದ ಬೇತಕ್ಲಿ ನೆಂಚ ಲೆಪ್ಪರು ಭಲೆ ನಿಗ್ಲು ಶರೀರಧಾರಿಯಾದ ಪಾತ್ರುನಭಿನಯ ಮಲ್ಪಡು ಅಂಡ ಬುದ್ಧಿರ್ದು ಶಿವ ಬಾಬನು ನೆನಪು ಮಲ್ಪಡಾಪುಂಡು ಕೃಷ್ಣನ ಭಕ್ತರು ಎಂಕ್ಲು ಕೃಷ್ಣನೇ ನೆನಪು ಮಲ್ಪ ಬಂದು ತೆರುವಿರು ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣೆ ಉಳ್ಳೇರು ಯಾಲ ಕೃಷ್ಣೆ ನಿಗುಲ ಕೃಷ್ಣೆ ಬಂದ ಪನ್ಪೇರು ಅರೆ ನಿಗ್ಲ ಪುದರೆ ಬೇತೆ ಆರ್ನ ಪುದರೆ ಬೇತೆ ಆದುಂಡು ಐದವರ ಮಾತೆಲ್ಲ ಕೃಷ್ಣೆಯರ ಇಂಚ ಸಾಧ್ಯ ಮಾತೆರ್ನಲ ಪುದರ್ ಕೃಷ್ಣೆ ಬಂದ ದೀಪುಜಿರು ಕೃಷ್ಣಗ್ ಮನುಷ್ಯಗ್ ಎಂಚಿನ ಬರ್ಪುನು ಐನು ಪಣದುಪ್ಪಿರು ಇತ ಬಾಬಾ ತಿರುಪೇರು ಭಕ್ತಿ ಮಾರ್ಗದ ಮಾತು ಚಿತ್ರವನ್ನು ಮರೆತು ದೋರಿ ಬಾಬನು ನೆನಪು ಮಲ್ಪುಲಿ ಚಿತ್ರೊಳಗಂತೂ ನಿಗಲು ಪತಿತ ಭಾವನೆ ಬಂದ ಮಲ್ಪುಜರು ಹನುಮಂತ ಇಂಚಿನಕ್ಲು ಪತಿತ ಭಾವನೆ ರತ್ತು ಮಸ್ತ್ ಚಿತ್ರಳುಂಡು ಏರ್ಲ ಪತಿತ ಭಾವನೆ ರತ್ತು ಓವೇ ದೇವಿ ಇಂಚಿನ ಏರೆಗೆ ಶರೀರ ಉಂಡು ಅಕ್ಲೆಗೆ ಪತಿತ ಭಾವನೆ ಬಂದ ಮಲ್ಪುಜರು ಆಜಿ ಎನ್ಮ ಬುಜೆ ಎತ್ತಿನ ದೇವಿಯರನ್ನು ಮಲ್ತನರು ಮಹಾತಲ ತಮ್ಮ ಬುದ್ಧಿರ್ದು ಮಕ್ಕಳು ಏರಾದುಲ್ಲೇರು ಪನ್ಪನಂತೂ ತೆರಿಯೊಂದಿರು ಬೇರೆ ಪತಿತ ಭಾವನ ಪಂಡ ಮಕ್ಕಳು ಪತಿತ ಭಾವನ ಭಾವನ ಸಂತಾನೇರು ಸಹಯೋಗಿಯಾದುಲ್ಲೇರು ಬಂದು ಏರೆಗ್ಲ ಗೊತ್ತುಚ್ಚಿ ನಿಗ್ಲ ರೂಪ ಅಂತೂ ಸಾಧಾರಣವಾದುಂಡು ಈ ಶರೀರಲ ವಿನಾಶ ಆದ ಬಿಡ್ಕೊಂಡು ನಿಗ್ಲ ಚಿತ್ರಳು ಒರಿ ಉಂಡು ಪಂದತ್ತು ಮಾತಲ ಸಮಾಪ್ತಿಯಾದ ಬಿಡ್ಕೊಂಡು ವಾಸ್ತವಳು ದೇವಿಯರು ನಿಗುಲಾದುಲ್ಲಾರು ಸೀತಾದೇವಿ ಅತ್ತಂಡ ಇಂಚಿನ ದೇವಿ ಬಂದು ಬುಧರ್ನ ದೀಪೇರು ರಾಮ ದೇವತಾ ಬಂದು ಪನ್ಪುಜೇರು
ಇಂಚಿನ ದೇವಿ ಅತ್ತನ ಶ್ರೀಮತಿ ಪಂದ ಪನ್ಪೇರು ಅಂಡ ಇಂದು ತಪ್ಪಾದುಂಡು ಇತ್ತೆ ಪಾವನೆಯರೆ ಪುರುಷಾರ್ಥ ಮಲ್ಪಡ ಪತಿ ತೇರದು ಪಾವನಾದು ಮಲ್ಪುಲೆ ಪಂದ ನಿಕುಲು ಪನ್ಪರು ಲಕ್ಷ್ಮೀ ನಾರಾಯಣರದ್ದು ಮಲ್ಪುಲೆ ಪಂದ ಪನ್ಪುಚೇರು ಪತಿ ತೇರದು ಪಾವನಾದು ಬಾಬನೆ ಮಲ್ಪೇರು ನರದ್ದು ನಾರಾಯಣದು ಆರೆ ಮಲ್ಪೇರು ಪತಿತ ಪಾವನೆ ಪಂದ ನಿರಾಕಾರ ಪನ್ಪೇರು ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪವನಾರು ಕೂಡ ಬೇತೆ ದಾದೇನು ತೋಜಿಪವೇರು ಬಾಬಾ ಸತ್ಯನಾರಾಯಣನ ಕಥೆಯನ್ನು ಪನ್ಲೆ ಅಮರ ಅದು ಮಲ್ಪುಲೆ ನರದ್ದು ನಾರಾಯಣ ಅದು ಮಲ್ಪುಲೆ ಪಂದ ಪನ್ಪುಜೇರು ಕೇವಲ ಬತ್ತದು ಪಾವನಾದು ಮಲ್ಪುಲೆ ಪಂದ ಪನ್ಪೇರು ಬಾಬನೇ ಸತ್ಯನಾರಾಯಣ ಕಥೆಯನ್ನು ತೆರಿಪದು ಪಾವನಾದು ಮಲ್ಪೇರು ಕುಡನಿಗಳು ಬೇತೆಗಳಿಗಳ ಸತ್ಯ ಕಥೆಯನ್ನು ತೆರಿಪವರು ಬೇತೆಗಳ ತೆರಿವಂದ್ರೆ ಸಾಧ್ಯ ಹೆಚ್ಚಿ ನಿಕುಲೇ ತೆರಿವನು ಒಂದಾರು ಭಲೆ ನಿಕಲ್ನ ಇಲ್ಲಲು ಮಿತ್ರ ಸಂಬಂಧಿಲು ಸಹೋದರ ಸಹೋದರಿಂಚಿನకులు లేరు అండ్ అకుల సహా తెరివందిచేరు ఏట విషయ మధురాతి మధుರ ಕಳೆದುಬೋದು ತಿರುಗದ ತಿಕ್ಕಿನ ಜೋಗುನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಸ್ವಯಂನು ಶ್ರೇಷ್ಠ ಮಾಡ್ತಂದ್ರೆ ಬಾಬನ ವಾ ಶ್ರೀಮತಿ ತಿಕ್ಕುಲು ಐತ ಲೆಕ್ಕನೆ ನಡಪಡು ದೈವಿ ಗುಣಗಳೇನು ಧಾರಣೆ ಮಲ್ಪಡಾಪು ಆಹಾರ ಪಾನೀಯ ಚರಣೆ ಮಾತಲ ರಾಯಲಾದುಪ್ಪುಡು ರಡ್ಡು ಊರಿ ನನ್ನೂರಿಯನ್ನು ನೆನಪು ಮಲ್ಪರಬಲ್ಲಿ ಅಂಡ ಗೌರವನು ಖಂಡಿತ ಕೊರಡಾಪು ಪಾವನಾಪನ ಪುರುಷಾರ್ಥ ಮಲ್ಪೊಡು ಬೊಕ್ಕ ಮಲ್ಪೋಡಪ್ಪು ವರದಾನ ನೀರಸ ವಾತಾವರಣೋಡ್ಲ ಕುಶಿತ ಹೊಳಪುದ ಅನುಭವ ಮಲ್ಪುನಂಚಿನ ఎవర్ హ్యాపీ ಭವ ఎవರ್ హ్యాపీ ಪಂಡ ಸದಾ ಕುಶಿತ ವರದಾನ ವಾ ಜೋಕ್ಲಿಗೆ ಪ್ರಾಪ್ತಿಯಾದ ನಕಲಿಗೆ ದುಃಖದ ಅಲೆಕ್ಲೇನು ಉತ್ಪನ್ನ ಮಲ್ಪುನಂಚಿನ ವಾತಾವರಣೋಡು ನೀರಸ ವಾತಾವರಣ ಅಪ್ರಾಪ್ತಿದ ಅನುಭವ ಮಲ್ಪವನಂಚಿನ ವಾತಾವರಣೋಡ್ಲ ಸದಾ ಖುಷಿಯಾದಿಪ್ಪುರು ಬೊಕ್ಕ ತಮ್ಮ ಕುಶಿತ ಹೊಳಪುರದು ದುಃಖ ಬೊಕ್ಕ ಉದಾಸೀನದ ವಾತಾವರಣವನ್ನು ಈ ರೀತಿ ಪರಿವರ್ತನೆ ಮಲ್ಪೇರು ಎಂಚ ಸೂರ್ಯ ಅಂಧಕಾರನು ಪರಿವರ್ತನೆ ಮಲ್ಪುಡ್ಪೆ ಅಂಧಕಾರದ ಮಧ್ಯೆ ಬುಲ್ಪುನು ಮಲ್ಪುನವು ಅಶಾಂತಿದ ಉಲೈಗೆ ಶಾಂತಿನು ಕನಪುನವು ನೀರಸ ವಾತಾವರಣದ ಕುಶಿತ ಹೊಳಪುನವು ಕನಪುನವು ಇಂದಕ್ಕೆ ಪಣೋಡಾಪುಂಡು ಹೆವರ್ ಹ್ಯಾಪಿ ವರ್ತಮಾನ ಸಮಯ ಈ ಸೇವೆದ ಅವಶ್ಯಕತೆ ಸ್ಲೋಗನ್ ಅಶರೀರಿ ಅಕುಲೆ ಆದುಲ್ಲೇರು ಏರಿಗೂ ಶರೀರದ ಹೂವೇ ಆಕರ್ಷಣೆ ತನ್ನ ಕಡೆ ಆಕರ್ಷಿತ ಮಲ್ಪುಜಿ ಅವ್ಯಕ್ತ ಸೂಚನೆ ಈತೆ ಸಂಪನ್ನ ಅತ್ತನ ಕರ್ಮಾತೀತಾಪನೆಟ್ಟ ತತ್ಪರಾಲೆ ಕರ್ಮಾತೀತದ ಅರ್ಥ ಕರ್ಮರ್ದು ಅತೀತಾಪನತ್ತು ಕರ್ಮರ್ದು ಭಿನ್ನತ್ತು ಕರ್ಮದ ಬಂಧನದ್ದು ಭಿನ್ನ ಇದಕ್ಕೆ ಪನೋಡಾಪನು ಕರ್ಮಾತೀತ ಕರ್ಮಯೋಗದ ಸ್ಥಿತಿ ಕರ್ಮಾತೀತ ಸ್ಥಿತಿತ ಅನುಭವ ಮಲ್ಪವನು ಇಂದುವೆ ಕರ್ಮಯೋಗಿ ಸ್ಥಿತಿ ಅತಿ ಪ್ರಿಯ ಬೊಕ್ಕ ಭಿನ್ನ ಸ್ಥಿತಿಯಾದುಂಟು ಇಂದರ್ದು ಏರೆ ಎತ್ತೆ ಮಲ್ಲ ಕಾರ್ಯ ಪರಿಶ್ರಮ ಮಲ್ಪಡಾವಡು ಅಂಡ ಈ ರೀತಿ ಹಾಕೊಂಡು ಕೆಲಸ ಮಲ್ಪುಜಿ ಅಂಡ ಗೊಬ್ಬೊಂದುಲ್ಲೆ ಓಂ ಶಾಂತಿ.